ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 4/5/23 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ಏಪಲ ಸಾಕಾರ ಶರೀರ ನೆನಪು ಮಲ್ಪೆರಬಲ್ಲಿ ಕನ್ನರ್ದು ಬಲೆ ತೂಂದಿತ್ತುಂಡಲ ಸಹ ಪರಮ ಶಿಕ್ಷಕ ಶಿವಪರ ಬಾಬನು ನೆನಪು ಮಲ್ಪೊಡು. ಪ್ರಶ್ನೆ: ನಿಕುಲು ಜೋಕುಲು ವಾ ಒಂಜಿ ನಿಯಮನು ತೆರಿಯೊಣ್ಣ ಕಾರಣ ಪೂತ ಮಾಲೆನು ಇತ್ತೆ ಸ್ವೀಕಾರ ಮಲ್ಪುಜರು. ಉತ್ತರ: ಏರು ಆತ್ಮ ಬೊಕ್ಕ ಶರೀರ ರಡ್ಡು ಪವಿತ್ರ ಆದಪ್ಪುಡು ಅಕುಲೆ ಪೂತ ಮಾಲೆನು ಸ್ವೀಕಾರ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಯಾನ್ ನಿಕಲ್ನ ಪೂತ ಮಾಲೆನು ಸ್ವೀಕಾರ ಮಲ್ಪುಜಿ ದೇಪಂಡ ಯಾನ್ ಪೂಜ್ಯಲ ಆಪುಜಿ ಪೂಜಾರಿಲ ಆಪುಜಿ ಬಂದು ಬಾಬಾ ಪನ್ಪೇರು. ಯಾನ್ ನಿಕಲ್ನ ಅತಿ ವಿಧೇಯ ಐನ ಬಾಬಾ ಬೊಕ್ಕ ಶಿಕ್ಷಕ ಆದುಲ್ಲೆ. ಪ್ರಶ್ನೆ: ಗೀತೆ. ಆಕಾಶ ಸಿಂಹಾಸನ ಬುರ್ದು ಬಲೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ತಿಕ್ಕಿನಂಚಿನ ಜೋಕುಲು ಗೀತೆನು ಕೇಂಡರ. ಗೀತೆಡ್ದು ಸರ್ವವ್ಯಾಪಿದ ಜ್ಞಾನ ಪಿದರ್ದು ಪೋಪುನು. ಇತ್ತೆ ಭಾರತ ಮಸ್ತ್ ದುಃಖಿಯಾದುಂಡು ಬಂದು ನೆನಪು ಮಲ್ಪೇರು. ನಿಯಮದ ಅನುಸಾರ ಈ ಮಾತಾ ಗೀತೆನು ಮಲ್ಪೊಡಾಂಡು ಅಂಡ ಈ ಪ್ರಪಂಚದಕ್ಲೆಗಿಂದು ತೆರೆದಿಜಿ. ಪತಿ ತೆರೆನು ಪಾವನ ಮಲ್ಪೆರೆ ಅಂಚನೆ ದುಃಖಿರ್ದು ಬುಡ್ಪೇರೆ ಬಾಬಾ ಬೈದೇರು. ದುಃಖಿನ ದೂರ ಮಲ್ತದು ಸುಖನು ಕೊರ್ಪೆರು. ಅವೇ ಬಾಬಾ ಬರ್ಪೆರೆಂದು ನಿಕುಲು ಜೋಕುಲೆ ತೆರಿದನು. ಜೋಕುಲಿಗೆ ಪರಿಚಯ ತಿಕ್ಕದುಂಡು. ಯಾನ್ ಸಾಧಾರಣ ಮನುಷ್ಯರಡು ಪ್ರವೇಶ ಮಲ್ಪೆ ನಿಕುಲು ಜೋಕುಲಿಗೆ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನ ತೆರಿಪವೆ ಬಂದು ಸ್ವಯಂ ಬಾಬನೆ ಕೊಡುದು ತೆರಿಪವೆರು. ಸೃಷ್ಟಿ ಒಂಜೆ ಆದುಂಡು ಕೇವಲ ಪೊಸತು ಬೊಕ ಪರತಾದುಪ್ಪುನು. ಎಂಚ ಶರೀರ ಬಾಲ್ಯದು ಪೊಸದುಪ್ಪುನು ಅಂಚನೆ ಅವು ಪರತಾದು ಪೋಪುನು. ಪೊಸ ಶರೀರ ಪರತು ಶರೀರ ಪನ್ಪುನ ರಡ್ಡು ವಸ್ತುಲು ಉಪ್ಪುಜಿ ಒಂಜೇ ಉಪ್ಪುನು ಅಂಡ ಪೊಸ ತೆರೆದು ಪರತಾಪುನು. ಎಂಚ ಪ್ರಪಂಚ ಒಂಜೇ ಉಪ್ಪುಂಡು ಪೊಸ ತೆರೆದು ಪರತಾದುಪ್ಪುಂಡು. ಪೊಸ ಪ್ರಪಂಚ ಏಪೆತ್ತನು ಬಂದುಲ ಏರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಬಾಬನೆ ಬತ್ತದು ಜೋಕುಲೆ ಏಪ ಪೊಸ ಪ್ರಪಂಚದು ಇನಿ ಪರತಾದುಂಡು ಐನಿಡದವರ ಹಿಂದೆಕ್ ಪರತು ಪ್ರಪಂಚ ಬಂದು ಪನ್ಪೇರು. ಪೊಸ ಪ್ರಪಂಚದು ಇನಿ ಪರತಾದುಂಡು ಐರ್ದು ಬೊಕ್ಕ ಇಂದು ಅವಶ್ಯವಾದು ಪೊಸತಾಪುನು. ಪೊಸ ಪ್ರಪಂಚದ ಸಾಕ್ಷಾತ್ಕಾರಲ ಸಹ ನಿಕುಲು ಜೋಕುಲೆಗಾದುಂಡು. ಎಡ್ಡ ವಿಷಯ: ಆ ಪೊಸ ಪ್ರಪಂಚದ ಮಾಲಿಕೆರು ಏರು ಆದುಲ್ಲೇರು. ಅವಶ್ಯವಾದ ಲಕ್ಷ್ಮೀನಾರಾಯಣರಾದುಲ್ಲೇರು. ಆದಿ ಸನಾತನ ದೇವಿ ದೇವತೆ ಆದಿತ್ಯರು ಬಂದು ಬಾಬನೇ ಜೋಕುಲೆಗೆ ತಿರುಪೇರು. ಇತ್ತ ನಿರಂತರವಾದ ಇಂದುವೇ ನೆನಪುನು ಮಲ್ಪುಲೆ ಬಂದು ಬಾಬಾ ಪರಮಧಾಮರ್ದು ಮಕ್ಕ ವಿದ್ಯೆನು ರಾಜಯೋಗನು ಕಲ್ಪೇರ ಬರ್ಪೇರು. ಒರಿ ಬಾಬನನೇ ಮಹಿಮೆಯಾದುಂಡು ಅಂಡ ಬೆರ್ನ ಪಂಡ ಬ್ರಹ್ಮನ ಮಹಿಮೆದಾಲ ಇಜ್ಜಿ. ಈ ಸಮಯಡು ಮಾತೆರ್ನಲ ತುಚ್ಛ ಬುದ್ಧಿಯಾದುಂಡು ಎಂಚಿನ ಸಹ ತೆರಿಯೊಂದಿಚೇರು. ಆಯ್ನಿಡ್ದವರನೇ ಯಾನು ಬೈದೆ ಆಯ್ನಿಡ್ದವರ ಈ ಗೀತೆಯನ್ನು ಮಲ್ಪೊಡಾನು. ಸರ್ವ ವ್ಯಾಪಿದ ಜ್ಞಾನಲ ಸಹ ಪಿದರ್ದು ಪೋಪುಂಡು. ಪ್ರತಿ ಒರಿಯನ್ನಲ ಪಾತ್ರ ಅಕಲ್ನಕಲನೆ ಆದುಂಡು. ದೇಹಾಭಿಮಾನನು ಬುರ್ದು ಆತ್ಮಾಭಿಮಾನಿಯಾಲೆ ಬೊಕ್ಕ ಶಿವಬಾಬನು ನೆನಪು ಮಲ್ಪುಲೆ ಬಂದು ಬಾಬಾ ಪದೇ ಪದೇ ಪನ್ಪೇರು. ಶಿವಬಾಬನೇ ಸರ್ವಸ್ವಲ ಆದುಲ್ಲೇರು ಬಂದು ತೆರಿವಲ್ಲೆ. ಬ್ರಹ್ಮೆ ಅಂತೂ ಏಪಲ ಇಜ್ಜಂಡು ಭಲೆ ಈ ಕಣ್ಣರ್ದು ಬೆರ್ನ ರೂಪನು ತೂವೊಲಿ ಅಂಡ ಬುದ್ಧಿ ಶಿವಬಾಬನ ಕಡೆಕ್ ಒಪ್ಪುಂಡು. ಶಿವಬಾಬಾ ಇಜ್ಜಂದೆತ್ತುಂಡ ಬೆರ್ನ ಆತ್ಮ ಬೊಕ್ಕ ಶರೀರ ಒಯ್ಕಲು ಉಪಯೋಗ ಇಜ್ಜಿ. ಸದಾಕಾಲ ಬೆರಡ ಶಿವಬಾಬನೇ ಬತ್ತದು ಬೆರ್ನ ಮುಖಾಂತರ ವಿದ್ಯೆನು ಓದ ಒಂದು ಉಳ್ಳೆರು ಬಂದು ತೆರಿಯೊಲ್ಲೆ. ಬೇರೆ ನಿಕಲ್ನ ಶಿಕ್ಷಕರತ್ತು ಆರೋರಿ ಸುಪ್ರೀಂ ಟೀಚರ್ ಆದುಲ್ಲೇರು. ಅರನೇ ನೆನಪು ಮಲ್ಪೊಡು ಏಪಲ ಈ ಶರೀರವನ್ನು ನೆನಪು ಮಲ್ಪೆರಬಲ್ಲಿ ಬೊಕ್ಕ ಬುದ್ಧಿನು ಬಾಬನ ಜೊತೆ ಜೋಡಿಸವರು. ಅಪಗ ಸರ್ವ್ಯಾಪಿದ ಜ್ಞಾನ ಒರಿವುಜಿ ಕುಡ ಎಂಕ್ಲೆಗ್ ಜ್ಞಾನ ಯೋಗನು ಕಲ್ಪದು ಕೊರ್ಲೆ ಬಂದು ಜೋಕುಲು ನೆನಪು ಮಲ್ಪೇರು. ಪರಮಪಿತ ಪರಮಾತ್ಮನ ಬುಡಿಯರಡ ಬೇತೆ ಏರ್ಲ ರಾಜಯೋಗನು ಕಲ್ಪದು ಕೊರ್ಪುಜೇರು. ಈ ಗೀತೆದ ಜ್ಞಾನನು ಸ್ವಯಂ ಬಾಬನೆ ತೆರಿಪದು ಕೊರ್ಪೇರು. ಕುಡೆ ಜ್ಞಾನ ನಿಕಲು ಜೋಕುಲ್ನ ಬುದ್ಧಿಡುಂಡು ಅಲ್ಪ ನಿಕಲೆಗ್ ಇಂದೆತ ಅವಶ್ಯಕತೆ ಉಪ್ಪುಜಿ. ರಾಜಧಾನಿ ಸ್ಥಾಪನೆ ಆಪುಂಡು ಬೊಕ್ಕ ಸದ್ಗತಿಲ ಆಪುಂಡು.
ಜ್ಞಾನಲ ದುರ್ಗತಿರ್ದು ಸದ್ಗತಿ ಪಡೆಯರಗಾದು ಕೊರಡಾಪುಂಡು. ಬಾಕಿ ಅವು ಮಾತ ಭಕ್ತಿ ಮಾರ್ಗದ ಪಾತೆರಾದುಂಡು. ಮನುಷ್ಯ ಜಪ ತಪ ದಾನ ಪುಣ್ಯ ಇಂಚಿನವು ಮಾತ ಎಲ್ಲ ಮಲ್ತೊಂದು ಪೊಯ್ಲು. ಅವು ಮಾತಲ ಭಕ್ತಿ ಮಾರ್ಗದಾದುಂಡು. ಐನಿರ್ದವರ ಏನನ್ನು ಮಿಲನ ಮಲ್ಪೆರಾಪುಜಿ. ದೇಪಂಡ ಆತ್ಮದ ರೆಕ್ಕೆ ತುಂಡಾದುಂಡು ಕಲ್ಲಾದು ಬಿಡ್ತುಂಡು. ಕಲ್ಲುರ್ದು ಇತ್ತೆ ಬಂಗಾರಾದು ಮಲ್ಪೆರೆ ಯಾನು ಬರೋಡು. ಇತ್ತೆ ದಾಸಿ ಮೀದ ಸಮಾನ ಮನುಷ್ಯರುಲ್ಲಿರು ಪಂಡ್ದು ಬಾಬಾ ಪನ್ಪೇರು. ಮಾತಲ ಸಹ ನಾಶ ಆಪುಂಡು. ಸತ್ಯವು ಕೊಟ್ಟು ಇತ್ತು ಮಾತ ಮನುಷ್ಯರು ಪೂಜೆರು. ಹೊಸ ಪ್ರಪಂಚಡು ವೈಭವಲ ಮಸ್ತ್ ಬೊಕ್ಕ ಮನುಷ್ಯರು ಒಂತೆ ಮಾತ್ರ ಒಪ್ಪೇರು. ಆಂಡ ಮುಲ್ಪ ವನಸು ಮಲ್ಪೆರೆ ದಿಕ್ಕುಜಿ ಆತೊಂಜಿ ಮನುಷ್ಯರುಲ್ಲಿರು. ಪರತ್ ಬರಡಾಯಿನ ಭೂಮಿ ಆದುಂಡು ಕೂಡ ಪೊಸತಾದುಪ್ಪುನು. ಅಲ್ಪ ಮಾತಲ ಪೊಸತಾದುಪ್ಪುನು. ಐತ ಪುದರು ಸ್ವರ್ಗ ಹೆವೆನ್ ಬಂದು ಏತೊಂಜಿ ಮಧುರವಾದನು. ಆಂಡ ದೇವತೆಲ್ ನಾವು ಹೊಸ ಪ್ರಪಂಚವಾದುಂಡು. ಪರತ್ ಪ್ರಪಂಚನು ಬುಡ್ದು ಹೊಸ ಪ್ರಪಂಚಡು ಪೋದು ಕುಳ್ಳೆರೆ ಇಷ್ಟ ಆಪುಜಿ. ಇತ್ತೆ ಹೊಸ ಇಲ್ಲು ಸ್ವರ್ಗುಡು ಬರ್ಪುನ ಆಸಕ್ತಿ ಪೋಡು. ಈ ಪರತ್ ಶರೀರಗೂ ಒವ್ವೆ ಬೆಲೆ ಇಜ್ಜಿ. ಆಂಡ ಶಿವಬಾಬಾಗ ಶರೀರ ಇಜ್ಜಿ. ಪೂತ ಮಾಲಿನ ಪಾಡಡೆ ಬಂದು ಜೋಕುಲ್ಕೇನುವೆರು. ಆಂಡ ಮಿರಿಗೆ ಒಂಜಿ ವೇಳೆ ಮಾಲೆನು ಪಾಡಿರ್ಡ ಬೆರಡನೇ ಬುದ್ಧಿ ಪೋಪುನು. ಎಂಕ್ ಮಾಲೆದ ಅವಶ್ಯಕತೆ ಇಜ್ಜಿ ನಿಕುಲೆ ಪೂಜ್ಯಾದುಲ್ಲರು ಬಂದು ಶಿವಬಾಬಾ ಪನ್ಪೇರು. ಬೊಕ್ಕ ನಿಕುಲೆ ಪೂಜಾರಿ ಆದುಲ್ಲರು. ಐನಿರ್ದವರ ತಮ್ಮ ಚಿತ್ರಗು ಪೂಜೆನು ಮಲ್ಪೊಡಾಪುನು. ಯಾನು ಪೂಜ್ಯಲ ಆಪುಜಿ ಎಂಕ್ ಪೂತ ಮಾಲೆದ ಅವಶ್ಯಕತೆ ಇಜ್ಜಿ. ಯಾನ್ ದೇಗ್ ಪಾಡುನಡು ಬಂದು ಬಾಬಾ ಪನ್ಪೇರು. ಐನಿರ್ದವರ ಏಪಲ ಪೂನು ದೇತೊನುಜೇರು. ನಿಕುಲು ಏಪ ಪೂಜ್ಯಾದು ಪುರ ನಿಕುಲೆಗೇತು ಬೋಡು ಆತು ಪೂನು ಪಾಡೊನ್ಲೆ. ಯಾನು ನಿಕುಲು ಜೋಕುಲ್ನ ಅತಿ ಪ್ರಿಯ ಬಾಬಾದುಲ್ಲೆ ಶಿಕ್ಷಕಾದುಲ್ಲೆ ಸೇವಕಾದುಲ್ಲೆ ಮಲ್ಲ ಮಲ್ಲ ವ್ಯಕ್ತಿಲು ಸಹಿನು ಪಾಡೋಡು ಪಂದಿತ್ತುನ ತಮ್ಮ ವಿಧೇಯ ಬಂದು ಬರೆಪೇರು. ಅಂಡ ಲಾರ್ಡ್ ಬಂದು ಬರೆಪುಜೇರು. ಶ್ರೀ ಶ್ರೀ ಲಕ್ಷ್ಮೀನಾರಾಯಣ ಶ್ರೀ ಎಂಚಿನಕುಲು ಬಂದು ಬರೆಪೇರು. ಒಂಜೇ ಸರಿ ಶ್ರೀ ಪನ್ಪುನ ಅಕ್ಷರವನ್ನು ಪಾಡುವೆರು. ಐನಿರ್ದವರ ಬಾಬನೇ ಕುಳಿದು ಜೋಕುಲೆ ಈತ್ತೆ ಈ ಶರೀರ ನೆನಪು ಮಲ್ಪೊಚ್ಚಿ ಬಂದು ಪನ್ಪೇರು. ನಿಕ್ಲಿನ ಆತ್ಮ ಪಂದು ನಿಶ್ಚಯ ಮಲ್ತೊನ್ಲೆ ಬೊಕ್ಕ ಬಾಬನ್ ನೆನಪು ಮಲ್ಪಲೆ ದಯಪಂಡ ಈ ಪರತ್ ಪ್ರಪಂಚದ ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪತಿತ ಆದುಂಡು. ಬಂಗಾರ ಒರ್ಂಬ ಕ್ಯಾರೆಟಿದಾದುಂಡು. ಒಡವೆಲ ಸಹ ಒರ್ಂಬ ಕ್ಯಾರೆಟಿದಾದುಂಡು. ಬಂಗಾರಡು ಲೋಹನು ಮಿಶ್ರ ಮಲ್ತುಪ್ಪೇರು. ಐನಿರ್ದವರ ಆತ್ಮನು ನಿರ್ಲೇಪ ಪಂದು ತೆರಿವು ನೋಡ್ಚಿ. ಸತ್ಯಗೊಟ್ಟು 21 ಜನ್ಮಗೋಸ್ಕರ ಪ್ರಾರಬ್ಧನು ಪಡೆಯುವರು. ಐನಿರ್ದವರ ಏತೊಂಜಿ ಪುರುಷಾರ್ಥನು ಮಲ್ಪೊಡು. ಆಂಡ ಜೋಕುಲು ಪದೇ ಪದೇ ಮರೆತು ಬಿಡ್ಪೇರು. ಶಿವಬಾಬಾ ಬ್ರಹ್ಮನ ಮುಖಾಂತರ ಎಂಕ್ಲೆಗ್ ಶಿಕ್ಷಣನು ಕೊಡ್ತೇರು. ಅಂಚೆನೆ ಬ್ರಹ್ಮನ ಆತ್ಮಲ ಸಹ ಅರೆ ನೆನಪು ಮಲ್ಪುಂಡು. ಬ್ರಹ್ಮ ವಿಷ್ಣು ಶಂಕರ ತಮ್ಮ ಪಾತ್ರನು ಮಲ್ತದು 5 ಬೊಕ ಪಿರ ತಿರುಗಿದು ಪೋಪೇರು. ನಿರ್ವಾಣ ಧಾಮಲ ಸರ್ವಶ್ರೇಷ್ಠ ಧಾಮವಾದುಂಡು. ಐನಿರ್ದವರ ಆತ್ಮದ ನಿರ್ವಾಣ ಧಾಮ ಮಾತೆರ್ದಲ ಶ್ರೇಷ್ಠವಾದುಂಡು. ಒರಿ ಭಗವಂತನೇ ಮಾತ ಭಕ್ತರು ನೆನಪು ಮಲ್ಪೇರು. ಆಂಡ ತಮೋ ಪ್ರಧಾನ ಆದುಪ್ಪುನಗ ಬಾಬನ ಮರೆತದು ಕಲ್ಲು ಮಣ್ಣು ಮಾತೆಲ್ನ ಪೂಜೆ ಮಲ್ಪೇರು. ಎಂಚಿನ ಮಾತ ನಡಪುಂಡು ಅವು ಮಾತಲ ನಾಟಕಡು ಆದು ಪೋತುಂಡು ಪಂಡ ನಾಟಕಡು ಆದು ಪೋತುಂಡು ಬೊಕ್ಕ ನಾಟಕಡು ಸರಿ ಹೊಂದಿಕೆ ಆಪುಂಡು ಪಂಡು ಗೊತ್ತುಂಡು. ನಾಟಕಡು ಪ್ರತಿಯೊಂಜಿ ಬಾರಿ ಓವು ಶೂಟಿಂಗ್ ಆಪುಂಡು ತೆರಿಯೊನ್ಲೆ. ಪಕ್ಷಿ ಇಂಚಿನವರು ರಾದು ಪೋಂಡ ಅವು ಸಹ ಶೂಟಿಂಗ್ಡ್ ಪದೇ ಪದೇ ತೋಜೊಂದುಪ್ಪುಂಡು. ಪತಂಗ ರಾದು ಪೋಂಡ ಅವಳ ಶೂಟಿಂಗ್ ಆಪುಂಡು. 5 ಬೊಕ್ಕ ಅವೇ ಪುನರಾವರ್ತನೆ ಆಪುಂಡು. ಇಂದು ಸಹ ನಾಟಕ ಸೆಕೆಂಡ್ ಪುನರಾವರ್ತನೆ ಆಪುಂಡು. ಶೂಟ ಒಂದೇ ಉಪ್ಪುಂಡು ದಯಪಂಡ ಇಂದು ಮಲ್ಪುನಂಚಿನ ನಾಟಕ ನಿಗುಲು ಮಾತೆರ್ಲ ಪಾತ್ರಧಾರಿ ಆದುಲ್ಲರು. ಇಡೀ ನಾಟಕನು ಸಾಕ್ಷಿಯಾದಿತ್ತು ತೋಡು. ಒಂಜೊಂಜಿ ಸೆಕೆಂಡ್ ನಾಟಕದ ಅನುಸಾರ ಕಳೆದು ಪೋತುಂಡು. ಇರೆ ಅಲ್ಗಂಡಲ ಸಹ ನಾಟಕ ಕಳೆದು ಪೋಪುಂಡು. ಇರೆಲ ಭಗವಂತನ ಆಜ್ಞೆ ಅನುಸಾರ ನಡಪುಜಿ. ಇನ್ನು ಮಾತಲ ನಾಟಕಡು ನೋಂದಾಯಿಸಲ್ಪಟ್ಟದುಂಡು. ಐನಿರ್ದವರ ಇಂದಿನ ಎಡ್ಡೆ ತೆರಿವು ನಡಾಪುಂಡು. ಬಾಬನೇ ಬತ್ತದು ರಾಜಯೋಗನು ಕಲ್ಪದು ಕುಡ ನಾಟಕದ ಜ್ಞಾನನು ಕೊರ್ಪೇರು. ಆರ್ನ ಚಿತ್ರಲ ಸಹ ಮಸ್ತ್ ಎಡ್ಡೆ ಉಂಡು. ಸಂಗಮೆ ಕೊಟ್ಟು ಮುಳ್ಳುನು ತೊಜಿಪದೇರು. ಇದಕ್ಕೆ ಕಲಿಯುಗದ ಅಂತ್ಯ ಸತ್ಯಯುಗ ಆದಿ ಸಂಗಮಯುಗ ಬಂದು ಪನ್ಪೇರು. ಇತ್ತೆ ಪರತ್ ಪ್ರಪಂಚಡು ಮಸ್ತ್ ಧರ್ಮಲುಂಡು. ಅಂಡ ಹೊಸ ಪ್ರಪಂಚಡು ಇಂದು ಮಾತಲ ಒಪ್ಪುಜಿ. ಬಾಬನೇ ನಮಕ್ ವಿದ್ಯೆನು ಓದವನುರ್ಲಿರು ಬಂದು ನಿಕುಲು ಜೋಕುಲು ಸಹ ತೆರಿ ಒಂದರು.
ಎಂಗುಲು ಭಗವಂತನ ವಿದ್ಯಾರ್ಥಿಗಳು ಆದುಲ್ಲ ಯಾನ ನಿಕ್ಲಿನ ರಾಜ್ಯರು ಹಿಡ್ದಲ್ಲ ರಾಜ ಆದ ಮಲ್ಪೆ ರಾಜರು ಸಹ ಈ ಲಕ್ಷ್ಮೀನಾರಾಯಣರು ಪೂಜೆ ಮಲ್ಪೇರು ఆయన ಹಿಡ್ದವರ ಈ ರೀತಿ ಪೂಜ್ಯರಾದ ಮಲ್ಪುನಂಚಿನಕಲು ಯಾನೇ ಆದುಲ್ಲೆ ಏರು ಪೂಜ್ಯ ಆದುಲ್ಲೆರ ಅಕುಲೆ ಇನಿ ಪೂಜಾರಿ ಆದುಲ್ಲೆರು ನಿಕುಲು ಜೋಕುಲು ಅವೇ ರೀತಿ ಪೂಜ್ಯ ಆದುಪ್ಪರು ಪಂಡು ತೆರಿಯೊಂದೇರು ಅಂಡ ಬಾಬಾ ಪೂಜೆರು ನಿಯಮದ ಅನುಸಾರ ಏರ್ನ ಆತ್ಮಬಕ ಶರೀರ ರಡ್ಡು ಪವಿತ್ರ ಆದುಪ್ಪುಡು ಅಕುಲೆ ಪೂತ ಮಾಲೆನು ಸ್ವೀಕಾರ ಮಲ್ಪೆರೆ ಅಧಿಕಾರಿಲು ಆಪೇರು ಇತ್ತೆ ನಿಕುಲು ಜೋಕುಲು ಸ್ವೀಕಾರ ಮಲ್ಪೊಡಂದಿಜ್ಜಿ ಸ್ವರ್ಗುಡು ಸುಗಂಧ ಭರಿತವಾಯಿನ ಪೂ ಉಪ್ಪುಂಡು ಅಲ್ಪ ಸುಗಂಧನು ದೇತೊಂಡ್ರೆ ಮಸ್ತ್ ಪೂ ಉಪ್ಪುಂಡು ಅಂಚನೆ ಮಾಲೆನು ಪಾಡುನಗೋಸ್ಕರ ಬೇತೆ ಪೂ ಉಪ್ಪುಂಡು ಇತ್ತೆ ನಿಕುಲು ಜೋಕುಲು ವಿಷ್ಣುನ ಮಾಲೆದ ಅತಂಡ ವಿಷ್ಣುದ ನಾಳಿದ ಮಾಲೆ ಅಪರು ನಂಬರ್ ವಾರ ಅನುಸಾರ ನಿಕುಲು ಜೋಕುಲು ಸಿಂಹಾಸನ ಅಧಿಕಾರಿ ಅದ್ಪರು ಏರ್ ಏತ್ ಪುರುಷಾರ್ಥನು ಮಲ್ಪೆರೋ ಅಕುಲು ಇತ್ತೆನೆ ಮಲ್ಪೋಡು ಅಂಡ ನಂಬರ್ ವಾರ ಆದುಂಡು ಇಂಚಿನ ಬಾಲೆ ಮಸ್ತ್ ಸರ್ವಸೇಬಲ ಆದುಂಡು ಪಂಡು ಬುದ್ಧಿ ಪನ್ಪುಂಡು ಎಂಚ ಸುರುಕು ಅಂಗಡಿ ಡುಪ್ಪೇರು ಐದು ಬೊಕ್ಕ ಸೇಟ್ ಆಪೇರು ಭಾಗೀದಾರರ ಆಪೇರು ಮ್ಯಾನೇಜರ್ ಆಪೇರು ಅವೇ ರೀತಿ ಮುಲ್ಪಲ ಉಂಡು ನಿಕುಲು ಜೋಕುಲು ಅಪ್ಪ ಅಮ್ಮನ ರೀತಿ ವಿಜಯ್ ಅವಡು ಅಪ್ಪ ಅಮ್ಮರ್ದು ಎಂಚ ಅಪ್ಪಮ್ಮನ ಮಿತ್ತಿ ಎಂಚ ಪೋಪುನಿ ಪಂಡು ಜೋಕುಲು ಆಶ್ಚರ್ಯ ಮಲ್ಪೇರು ಬಾಬಾ ಜೋಕುಲಿನ ಪರಿಶ್ರಮರ್ದು ಯೋಗ್ಯ ಅದು ಮಲ್ತದು ಹೃದಯ ಸಿಂಹಾಸನಾಧಿಕಾರಿ ಅದು ಮಲ್ಪೇರು ಐನಿರ್ದವರ ವಿಜಯನು ಪಡೆಯಲಿ ಪಂಡು ಪನ್ಪೇರು ಎಂಚ ಒರಿಯಕೊರು ವಿಜಯ್ ಯಾದುಪ್ಪಿರತ್ತೆ ನರದು ನಾರಾಯಣ ಅಪನಂಚಿನ ಪುರುಷಾರ್ಥವನ್ನು ಮಲ್ತದು ಮಲ್ಪುಲೆ ಅಂಡ ಇಂದೆಟ್ಟು ಗುರಿ ಉದ್ದೇಶನ್ ದಿಯೋನುಡಾಪುಂಡು ಇತ್ತೆ ರಾಜಧಾನಿ ಸ್ಥಾಪನೆ ಆಪುಂಡು ಐಟು ಬೇತೆ ಬೇತೆ అయినంಚಿನ ಪದವಿಲು ಉಪ್ಪುಂಡು ಪಂಡು ಪನ್ಪೇರು ಅಂಚನೆ ಮಾಯದ ಮಿತ್ತು ಪೂರ್ಣ ವಿಜಯ ಆಪುನಂಚಿನ ಪುರುಷಾರ್ಥನು ಮಲ್ಪೊಡು ಜೋಕುಲು ಇಂಚಿನವನು ಪ್ರೀತಿ ಮಲ್ಪೊಡು ಅಂಡ ನಿಮಿತ್ತ ಆದುಪ್ಪೊಡಾಪುಂಡು ಪ್ರಭು ಇಂದು ಮಾತಲ ಈರೇ ಕೊಡ್ತಿನವು ಪಂಡು ಭಕ್ತಿ ಮಾರ್ಗೋಡು ಪನ್ಪೇರು ತನ್ನ ವಂಶಡು ಪುಣೆನು ತಾನೇ ತೆತೊಣ್ಣಗ ಬುಲಿಪುನಂಚಿನ ಪಾತೆರೆಜ್ಜಿ ಅಂಡ ಇದು ಬುಲಿಪುನಂಚಿನ ಪ್ರಪಂಚವಾದುಂಡು ಮನುಷ್ಯರು ಕಥೆಯನ್ನು ತೆರಿಪೋಯರು ಐಟು ಮೋಹಾಜೀತ ರಾಜನ ಕಥೆಯನ್ನು ತೆರಿಪೋಯರು ಅಲ್ಪ ಹೂವೇ ದುಃಖದ ಅನುಭೂತಿ ಆಪುಜಿ ಒಂಜಿ ಶರೀರವನ್ನು ಬುರ್ದು ನನಂಜಿ ಶರೀರೊಂದೇ ತುಣ್ಣರು ಅಲ್ಪ ಏಪಲ ಹೂವೇ ಕಾಯಿಲೆ ಉಪ್ಪುಜಿ ಸದಾ ಆರೋಗ್ಯವಂತ ನಿರೋಗಿ ಶರೀರ ಉಪ್ಪುಂಡು ಮದುವೆನ ಎಂಚ ಮಲ್ಪೇರು ಡ್ರೆಸ್ಸನ್ನು ಎಂಚ ಪಾಡುನುವಿರು ಇಂದು ಮಾತಲ ಅಲ್ಪದ ಸಂಪ್ರದಾಯಲು ಎಂಚ ನಡಪನು ಪಂಡು ಮಾತಾ ಜೋಕುಲು ಸಾಕ್ಷಾತ್ಕಾರ ಮಲ್ತಿದ್ದರು ಅಲ್ಪದ ಪಾತ್ರ ಮಾತಲ ಇತ್ತೆ ಕಳೆದು ಪೋಂಡು ಆ ಸಮಯಡು ಆತ ಜಾನಲ ಉಪ್ಪುಜಿ ಇತ್ತೆ ದಿನ ಪ್ರತಿದಿನ ಶಕ್ತಿಲ ವರ್ಪುಂಡು ಇನ್ನು ಮಾತಲ ನಾಟಕಡು ನೋಂದವಣಿಯಾದುಂಡು ಪರಮಾತ್ಮನವು ಏತ್ತು ಮಲ್ಲ ಪಾತ್ರ ಉಂಡು ಪನ್ಪುನ ಅದ್ಭುತವಾದುಂಡು ಬ್ರಹ್ಮಾಂಡದು ಕುಳುದು ಯಾನು ಏತುಂಜಿ ಕೆಲಸ ಮಲ್ತೊಂದುಲ್ಲೆ ಸ್ವಯಂ ಕುಳುದು ಬಾಬಾ ಪನ್ಪೇರು ಅಂಡ ತಿರ್ತುಗು ಕಲ್ಪೊಡು ಒಂಜಿ ಸರಿ ಬರ್ಪೆ ಮಸ್ತ್ ಮನುಷ್ಯರು ನಿರಾಕಾರಗಳ ಸಹ ಪೂಜಾರಿ ಆದುಲ್ಲೆರು ಅಂಡ ನಿರಾಕಾರ ಪರಂಪಿತ ಪರಮಾತ್ಮ ಎಂಚ ಬತ್ತದ ವಿದ್ಯೆನು ಓದವೆರು ಪನ್ಪುನ ಈ ಪಾತೆರ ಕಣ್ಮರೆಯಾದುಂಡು ಗೀತೆಡು ಶ್ರೀಕೃಷ್ಣನ ಪುದರ್ಪಾದನ ಕಾರಣ ನಿರಾಕಾರನ ಜೊತೆ ಪ್ರೀತಿಲ ಮಸ್ತುಂಡು ಅಲ್ಪ ಪರಮಾತ್ಮನೇ ಸಹಜ ರಾಜಯೋಗನು ಕಲ್ಪದು ಹೊಸ ಪ್ರಪಂಚವಾದ ಮಲ್ಪೇರು ಪ್ರಪಂಚಲ ಬದಲಾದುಪ್ಪುಂಡು ಐನಿರ್ದವರ ಯುಗಲ ಬದಲಾಪುಂಡು ಅಂಚನೆ ಈ ನಾಟಕದ ಚಕ್ರನು ಎಂಚನಿಕುಲು ತೆರೆಯೊಂದರು ಮನುಷ್ಯರಿಗೆ ಎಂಚಿನಲ್ಲ ಸಹ ತೆರೆಯೊಂದಿಜೇರು ಅಕುಲು ಸತ್ಯಯುಗ ದೇವಿ ದೇವತೆಲೆಂದು ತೆರೆಯೊಂದಿಜೇರು ಕೇವಲ ದೇವತೆಲನ ಚಿಹ್ನೆಲ ಒರಿದುಂಡು ಎಂಕುಲು ಶಿವಬಾಬನ ಜೋಕುಲಾದುಲ್ಲ ಶಿವಬಾಬನೇ ಎಂಕ್ಲೆಗೆ ಓದ ಒಂದುಲ್ಲೇರು ಶಿವಬಾಬಾ ಎಂಕ್ಲೆಗೆ ಈ ಬ್ರಹ್ಮನ ಶರೀರದ ಮುಖಾಂತರ ಶಿಕ್ಷಣನು ಕೊರೊಂದುಲ್ಲೇರು ಪಂಡು ಸದಾಕಾಲ ತೆರೆಯೊಲ್ಲೆ ಪಂಡು ಬಾಬಾ ತೆರಿಪವಿರು ಶಿವಬಾಬನ ನೆನೆಪುಡು ಮಸ್ತು ಮಜಾ ಬರ್ಪುಂಡು ಈ ರೀತಿ ಭಗವಂತ ಏಪಲ ಏರು ಪನ್ಪೆರು ಬಾಬಲ ಆದುಲ್ಲೆರು ಶಿಕ್ಷಕಲ ಆದುಲ್ಲೆರು ಆರು ಲೌಕಿಕ ಬಾಬಾ ಗುರು ಆದುಪ್ಪೇರು ಪಂಡು ಪನ್ಪುಜೇರು ಶಿಕ್ಷಕ ಆದುಲ್ಲೆರು ಬಾಬಾಗ ಗುರು ಬಂದು ಪನ್ಪುಜೇರು ಆ ಬ್ರಹ್ಮಲ ಅಪ್ಪ ಆದುಲ್ಲೆರು ವಿದ್ಯೆನು ಓದದೇರು ಯಾನು ಓದೊಂದುಲ್ಲೆ ಆರು ಹದ್ದದ ಅಪ್ಪ ಶಿಕ್ಷಕ ಆದುಲ್ಲೆರು ಅಂಡ ಬೇಹದ್ದದ ಅಪ್ಪ ಶಿಕ್ಷಕ ಆದುಲ್ಲೆರು ನಿಕ್ಲಿನ ಭಗವಂತನ ವಿದ್ಯಾರ್ಥಿ ಬಂದು ತೆರೆಯೊನ್ನಗ ಅಹೋ ಸೌಭಾಗ್ಯ ವಿದ್ಯೆನು ಓದೊಂದುಲ್ಲೆ ಪನ್ಪುನ ಏತೊಂಜಿ ಸರಿಯಾದುಂಡು ಐನೆರ್ದವರ ಏತೊಂಜಿ ಮಧುರವೈನ ಬಾಬಾ ಆದುಲ್ಲೆರು ಎಂಚ ಮಧುರವೈನ ವಸ್ತು ನೆನಪು ಮಲ್ಪೊಡಾಪುನು ಎಂಚ ಪ್ರಿಯತಮನ ಮಿತ್ತು ಪ್ರೀತಿ ಇಪ್ಪುನು ಅಂಡ ವಿಕಾರಗೋಸ್ಕರ ಪ್ರೀತಿ ಇಪ್ಪುಜಿ ಕೇವಲ ಒರಿಯ ಕೋರಿ ತೂವೊಂದುಪ್ಪೇರು ಅಂಡ ನಿಕುಲು ಆತ್ಮ ಪರಮಾತ್ಮನ ಜೊತೆ ಉಳ್ಳರು
ಬಾಬಾ ಏತೊಂಜಿ ಜ್ಞಾನದ ಪ್ರೇಮದ ಸಾಗರ ಆದುಲ್ಲೇರು ಬಂದು ಪನ್ಪೆರು. ಈ ಪತಿತ ಶರೀರಡು ಬತ್ತದ ಎಂಕ್ಲೆನಿ ಏತೊಂಜಿ ಶ್ರೇಷ್ಠ ಆದು ಮಲ್ಪೇರು. ಮನುಷ್ಯರದು ದೇವತೆಯರೇ ಲಡೈದಾನೆ ಆಪುಜಿ ಪಂದು ಗಾಯನ ಉಂಡು. ಐನರ್ದವರ ಸೆಕೆಂಡ್ ವೈಕುಂಠకు ಪೋಪ ಬೊಕ್ಕ ಸೆಕೆಂಡ್ ಮನುಷ್ಯರದು ದೇವತೆಯಪ್ಪ. ಇಂದು ಗುರಿ ಉದ್ದೇಶವಾದುಂಡು. ಇಂದೆಗೋಸ್ಕರ ವಿದ್ಯೆನು ಓದುಡು. ಲಕ್ಷ್ಯ ಸೋಪುರ್ದು ಆತ್ಮರೂಪಿ ಕೊಳಕಾಯಿನ ಬಟ್ಟೆನು ದೆಕ್ಕೊಡು ಪಂದು ಗುರುನಾನಕ್ ಪಂತೆರು. ಯಾನ್ ಏತೊಂಜಿ ಮಲ್ಲ ದೋಬಿಯಾದುಲ್ಲೆ ಬಂದು ಬಾಬಾ ಪನ್ಪೆರು. ನಿಖಲ್ನ ವಸ್ತ್ರನು ಏತೊಂಜಿ ಶುದ್ಧವಾದ ಮಲ್ಪೆ. ಈ ರೀತಿಯಾನ ದೋಬಿನು ಒಲ್ಪಾಂಡಲ ತೂತರ ಕಪ್ಪಾಯಿನಂಚಿನ ಆತ್ಮನು ಯೋಗ ಬಲವಡ್ದು ಏತೊಂಜಿ ಸ್ವಚ್ಛವಾದ ಮಲ್ಪೆ. ಐನರ್ದವರೆ ಅಣ್ಣನು ಬ್ರಹ್ಮನು ಏಪಲ ನೆನಪು ಮಲ್ಪೆರೆ ಬಲ್ಲಿ. ಈ ಕೆಲಸಲ ಶಿವಬಾಬನಾದುಂಡು. ಐನರ್ದವರ ಅರೆನೇ ನೆನಪು ಮಲ್ಪೊಡು. ಈ ಬ್ರಹ್ಮರ್ದುಲ ಮಧುರ ಅಪ್ಪಾದುಲ್ಲಿರು. ಈ ಕನ್ನಡ್ದು ಬ್ರಹ್ಮನ ರಥನು ತೂಪೆ. ಅಂಡ ನಿಕುಲು ಶಿವಬಾಬನು ನೆನಪು ಮಲ್ಪೊಡು ಪಂಡು ಆತ್ಮಲೆಗ್ ಪನ್ಪೆರು. ಶಿವಬಾಬಾ ಇರೇನು ಮೇರ್ನ ಮೂಲಕ ಕವಡೆರ್ದು ವಜ್ರ ಸಮಾನಾದ್ ಮಲ್ಪೆರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ಎಂಕುಲು ಭಗವಂತನ ವಿದ್ಯಾರ್ಥಿ ಆದುಲ್ಲ. ಭಗವಂತನ ಶಿಕ್ಷಕ ಆದು ವಿದ್ಯೆನು ಓದೊಂದುಲ್ಲೆರು ಪನ್ಪುನ ಸ್ಮೃತಿ ಉಪ್ಪೊಡಾಪುಂಡು. ಇಲ್ಲು ಗೃಹಸ್ಥೊಡಿತ್ತುಂಡಲ ಸಹ ಪೂರ್ಣ ನಿಮಿತ್ತ ಆದುಪ್ಪೊಡಾಪುಂಡು. ರಡ್ ಈ ಪೂತ ಹಾರನು ಸ್ವೀಕಾರ ಮಲ್ಪೆರಬಲ್ಲಿ. ವಿಷ್ಣುನ ಕೊರಳಿದ ಹಾರ ಆರಗೋಸ್ಕರ ಮಾಯದ ಮಿತ್ತ ವಿಜಯ ಪುನಂಚಿನ ಪುರುಷಾರ್ಥನು ಮಲ್ಪೊಡಾಪುಂಡು. ವರದಾನ ಸುರುಕು ನಿಕುಲು ಪನ್ಪುನ ವಿಶೇಷ ಗುಣತ ಮೂಲಕ ಮಾತೆರೆಗಳ ಪ್ರಿಯ ಆದುಪ್ಪುನಂಚಿನ ಸಫಲತಾ ಮೂರ್ತಿ ಭವ. ಒರಿ ನನೊರ್ಯನು ಮುಂದುವರಿಸುವನಂಚಿನ ಗುಣ ಪಂಡ ಸುರುಕು ಈರು ಪನ್ಪುನ ಗುಣ ಪರಮಾರ್ಥ ಬೊಕ ವ್ಯವಹಾರ ರಡ್ಡೆಟ್ಲ ಸರ್ವರೇನು ಪ್ರಿಯಾದ್ ಮಲ್ತು ಬಿಡ್ಪುಂಡು. ಬಾಬಾ ಇಂದುಯೇ ಮುಖ್ಯ ಗುಣವಾದುಂಡು. ಬಾಬಲ ಪನ್ಪೆರು ಜೋಕುಲೆ ಸುರುಕು ನಿಕುಲು ಐನರ್ದವರ ಇಂದುಯೇ ಗುಣೊಟ್ಟು ಪಂಡ ಸುರುಕು ನಿಕುಲು ಈರು ಪನ್ಪುನ ಈ ಗುಣೊಟ್ಟು ಫಾಲೋ ಪಾದರ್ ಮಲ್ಪುಲೆ ಇಂದುಯೇ ಸಫಲತೆ ಪ್ರಾಪ್ತಿ ಮಲ್ತೊನ್ನ ವಿಧಿಯಾದುಂಡು. ಏರು ಬಾಬಾಗು ಪ್ರಿಯ ಬ್ರಾಹ್ಮಣ ಪರಿವಾರಗು ಪ್ರಿಯ ಬೊಕ್ಕ ವಿಶ್ವ ಸೇವೆಗು ಪ್ರಿಯ ಆದುಪ್ಪೆರು ಅಕುಲೆ ಎವರಡಿ ಆದುಪ್ಪೆರು. ಸ್ಲೋಗನ್ ಮನನ ಶಕ್ತಿದ ಆಧಾರೊಡ್ದು ಜ್ಞಾನ ಖಜಾನೆ ನಿಕುಲ್ನಾದ್ ಮಲ್ತೊನ್ನಗ ವಿಘ್ನಲ ವಿದಾಯಿ ದೆತನುಂಡು. ಅಚ್ಚ ಓಂ